ಹಾಯ್ ಮಾತೆರೆಗ್ಲ ಗುಡ್ ಈವ್ನಿಂಗ್ ವೆಲ್ಕಮ್ ದ ಚಾನಲ್. ಇನ್ನು ನಾನು ಅಂಬಡೆ ಮಲ್ಪರೆಗ್ ಪೂರ ರೆಡಿ ಮಲ್ದೆ ಅಂಬಡೆ ಬಿಸ್ಕುಟ್ ಅಂಬಡೆ ಪನ್ಪೆರ್ ತುಲೆ ನಾನು 4 kg ಉರ್ದು ಗೆತ್ತುಂಡೆ ಒಂದೆ 2 ಗಂಟೆ ಲಾಯ್ಕ್ ನೆನೆತುದು ಒಂದೇನು ಗ್ರೈಂಡರ್ ಕಡೆಯರೆ ಪಾಡೊಂದಿಲ್ಲ ಗ್ರೈಂಡರ್ಡ್ ಕಡೆಯರೆ ಪಂಡ ಲಾಯ್ಕ್ ಆಪುಂಡು ಅದಕ್ಕೋಸ್ಕರ ಗ್ರೈಂಡರ್ಡ್ ಕಡೆಯರೆ ಪಾಡ್ನೆ ನಾನು ಈಗ ನೀರು ಒಂಚೂರ್ಲಪ್ಪರಲ್ಲಿ ಅಂಚ ನೀರು ಪೂರ ಅರ್ತೊಂದು ಇತ್ತೆ ತುಲೆ ಗ್ರೈಂಡರ್ ಕಡೆಯರೆ ಪಾಡ್ದೆ ನಾನು ನೀರು ಪಾಡ್ರೆ ಬಲ್ಲಿ ನೀರು ಪಂಡ ಎಡ್ಡೆ ಹಾಪುಜಿ ಅಂಬಡದಲ್ಲೇ ಕೌದಾಲ ಹಾಪುಜಿ ಅದಂದೇನೆ ಕಡೆ ಉಡುಂದೇನು ಲಾಯ್ಕ್ ಮತ್ತೆ ಗ್ರೈಂಡ್ ಆವಾಡು ಅಂಚಾದು ಒಂದು ಗಡಿ ಗಡಿ ನಮ್ಮ ಮಿಕ್ಸ್ ಮಲ್ತೊಂದು ಉಪ್ಪುಡು ಇಜಿಂದ ಅಲ್ಪ ಅಲ್ಪ ಒಂದು ತುಲೆ ಐಕ್ ಫುಲ್ಲು ಒರಾಣೆ ಪೂರಲ ಲಾಯ್ಕಡು ಒರಾಣೆ ಫುಲ್ಲು ಸಣ್ಣ ಆವಡು ಮತ್ತೆ ಒಂದು ನೀರು ಪಾಡಂದ್ಯಾನ ಕಡೆಯತೆ ತುಲೆ ಅಂಡಲ ಒಂದು ಮಸ್ತ್ ಗಟ್ಟಿಪ್ಪರಲ್ಲಿ ತುಲೆ ಒಂದು ಮಸ್ತ್ ಗಟ್ಟಿ ಉಂಡು ಅದಕ್ಕೋಸ್ಕರ ಒಂದೊಂದು ಚೂರು ಅನಿತ ನೀರು ಪಾಡನು ನೆಕ್ ಪಂಡ ಜಾಸ್ತಿ ಆಯ್ತು ಒಂಜಿ ಕಾಲು ಲೋಟೆ ಕಿನ್ನೆ ಒಂಜಿ ಕಾಲು ಲೋಟೆ ನೀರು ಪಾಡೋಡು ಒಂದು ಗಟ್ಟಿ ಎಪ್ಪೋಡು ಮೆದು ನೀರಂಡ ಅಂಬಡೆ ಎಡೆ ಹಾಪುಜಿ ಎಣ್ಣೆ ಒಯ್ತೊಂದು ಅವು ಚಟ್ಟೆ ಹಾಪುಡು ಅದಕ್ಕೋಸ್ಕರ ತುಲೆ ಒಂಚೂರು ನೀರು ಪಾಡ್ನಿ ಒಂದೇನಿತ್ತೆ ಫುಲ್ ಗ್ರೈಂಡ್ ಮತ್ತೊಂದು ಫುಲ್ಲು ಫುಲ್ಲು ಸಣ್ಣ ಆವೋಡು ಗ್ರೈಂಡ್ ಮತ್ತೊಂದು ಒಂದೇನು ಗೆಪ್ಪೆ ನಾನು ತುಲೆ ಒಂದು ತುಲೆ ಆಂಡು ಒಂದು ಫುಲ್ಲು ಸಣ್ಣ ಅದು ನೈಸ್ ಆತುಂಡು ಒಂದೇನು ಅನಿತೆ ಗೆಪ್ಪೆ ತುಲೆ ಗೆತ್ತೆ ಅನ್ನೋದು ತುಲೆ ಒಂದು ಇತ್ತೆ ಒಂಜಿ ಬೌಲ್ ಗೆತ್ತು ರೆಡಿ ಮಲ್ದಿ ಒಂದೇ ತುಲೆ ಒಂದು ಈತ್ ಗಟ್ಟಿಪ್ಪೋಡು ನೆಕ್ಕಿತ್ತೆ ಯಾನು ಕಟ್ ಮಲ್ತೊಂದಿನ ಕರ್ಬೇವು ಸೊಪ್ಪು ಅಂತೆ ಪಾಡೊನ್ವೆ ಅವಿಡ್ದೊಕ್ಕ ಮುಂಚಿಯಾನು ರಡ್ಡು ಮುಂಚಿ ಕಾಯಿ ಮುಂಚಿಗೆ ತೊಂದೆ ಅವಿಡ್ದೊಕ್ಕ ತಾರಾಯಿ ತುಂಡು ತುಂಡು ಮಲ್ದಿತ್ತಿನ ತಾರಾಯಿನ್ಗೆ ತೊಂದೆ ಈಗ ಪೂರ ಪಾಡ್ದು ಬೊಕ್ಕ ರುಚಿಗೆ ಏತು ಬೋಡು ಆ ತುಪ್ಪ ಪಾಡೊಂದೆ ನಾನು ఒక 2 ಸ್ಪೂನ್ ದಾತು ಅರಿತ ಇಟ್ಟು ಪಾಡೊಂದೆ 2 ಸ್ಪೂನ್ ದಾತು ಅರಿತ ಇಟ್ಟು ಪಾಡೊಂದೆ ಅರಿತ ಇಟ್ಟು ಪಾಡೊಂದು ಲಾಯ್ಕ್ ಗರಿ ಗರಿ ಅದು ಬರ್ಪುಂಡು ಅದಕ್ಕೋಸ್ಕರ ಅರಿತ ಇಟ್ಟು ಪಾಡೊಂದಿನಿ ಒಂದೇನಿತ್ತೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೋಡು ಮಿನಿಮಮ್ ಒಂಜಿ 10 ನಿಮಿಷ ಅಂಡಲ ತುಲೆ ಇಂಚ ಮಲ್ಪೋಡು ತುಲೆ ಒಂದೇನು ಲಾಯ್ಕ್ ಮಲ್ತದು ಇಂಚ ಹಾಕ್ಕೊಡು ಅವು ಹಾಕೊಂಡನೆ ಅವು ಫುಲ್ಲು ಸ್ಮೂತ್ ಆಪುಂಡು ಸ್ಮೂತ್ ಆಯ್ ಬೊಕ್ಕ ಒಂದು ಅರ್ಧ ಇಜಿನ 1 ಗಂಟೆ ಇಂಚ ದೀವೋಡು ಇಜಿನ ಅದಕ್ಕನೆ ಮಲ್ಪುನ ಹಾಪುಜವು ಅಂಡ ಮಾತ್ರ ಇಂಚ ಲಾಯ್ಕ ಹಾಕೊಡು ಹಾಕುದಾಯ ಬೊಕ ಒಂಚೂರು ಗಾಳಿ ಜಿಂಜಿಲಕ ಹಾಪುಂಡು ಅಂಚ ಆನ ಮುಟ ಹಾಕೊಡು ತುಲೆ ಒಂದು ಆಂಡು ಇತ್ತೆ ಒಂದು ಅರ್ಧ ಗಂಟೆ ದೀಪಾನು ಪಂಡ ಕಾಂಡೆ ಜಾಸ್ತಿ ದೀವರ ಟೈಮ್ ಪೂಜೆ ಅದಕ್ಕೋಸ್ಕರ ಯಾನಿತ್ತೆ ಅರ್ಧ ಗಂಟೆ ಮಾತ್ರ ದೀಪಿನಿ ಒಂದಿತ್ತೆ ದೀದು ಸೈಡ್ ದೆತ್ತಾನು ದೆತ್ತು ದಾಯ ಬೊಕ್ಕ ಒಂದು ಶುಂಠಿ ಪಾಡ್ದು ಜಾನ ಅಂಚ ಅದು ಶುಂಠಿನ ಕಟ್ ಮಲ್ದಿದ್ದು ಒಂದಿತ್ತೆ ಇತ್ತೆ ಶುಂಠಿನ ಪಾಡೊನ್ವೆ ಶುಂಠಿ ಪಾಡ್ದೆ ಬೊಕ ತುಲೆ ಒಂದು ಇತ್ತೆ ಉರ್ಗುದು ಬೈದಿಲಕ ಆತುಂಡು ಖಾಲಿ ಅರ್ಧ ಗಂಟೆಡು ಒಂದು ಇತ್ತೆ ಲಾಯ್ಕೊರ ಫುಲ್ ಮಿಕ್ಸ್ ಮಲ್ತೊನ್ವೆ ಒಂದೇನು ಇಂಚಿರ್ದು ಎಣ್ಣೆ ದೀತೆಯಾನು ಬನಲೇಡು ಎಣ್ಣೆ ಎಲ್ಲ ಕಾಯನ್ ಬತ್ತುಂಡು ಜಸ್ಟ್ ಮಲ್ಪರೆ ಚೂರು ಪಾಡೊನ್ವೆ ತುಲೆ ಫುಲ್ಲು ಲಾಯ್ಕ್ ಆಯ್ದು ಇತ್ತೆಯಾನು ಒಂಜಿ ಅಂಬಡೆನಿ ಅನ್ ಪಾಡ್ಬೇಕು ಫಸ್ಟ್ ಒಂಜಿ ಬೌಲ್ಗು ನೀರು ದಿವೊಂದು ಕೈ ಫುಲ್ ಚಂಡಿ ಮಲ್ತು ನೋಡಿ ಇಜಿನ ಕೈಗೆ ಪತ್ತುಂಡು ಇಂಚ ಒಂಚೂರು ಇಂಚ ದೆಪ್ಪೊಡು ಅದಾಗ ಫುಲ್ಲು ಕೈಗೆ ಪತ್ತುಜಿ ರೌಂಡ್ ಶೇಪ್ಡೆ ಬರ್ಪುಂಡು ಅವಿಡ್ಬೇಕು ಎಣ್ಣೆ ಪಾಡ್ನಾಡು ತುಲೆ ಇಂಚನೆ ಪೂರಲ ಮಲ್ಪುಡು ಮಸ್ತ್ ಲಾಯ್ಕ್ ಆಪುಂಡು ದಾಲ ಬಂಗನೆ ಇಜ್ಜಿ ಆಂಡ ಮಾತ್ರ ಒಂದು ಇಟ್ಟು ತೆಲ್ಪ ಮಾತ್ರ ಎಡ್ಡೆ ಆಪುಜಿ ಚಟ್ಟೆ ಆಪುಂಡು ಫುಲ್ಲು ಎಣ್ಣೆ ಒಯ್ತೊಂದು ಫುಲ್ಲು ಎಣ್ಣೆ ಒಯ್ತೊಂದುಂಡು ತಿನ್ನಾಕ ಮಾತ್ರ ನಮಕ್ ಫುಲ್ ಎಣ್ಣೆನೆ ಆಪುಂಡು ಪಂಡ ಒಂದು ಇಟ್ಟು ಗಟ್ಟಿ ಎಪ್ಪೋಡು ಇಟ್ಟಿಗೆ ನೀರು ಪಾಂಡ ಮಾತ್ರ ಇಕ್ ಉರ್ದುದ ಬಂದೋಗು ನೀರು ಪಾಂಡ ಮಾತ್ರ ಹಾಲು ಆಪುಂಡು ಅಂಚಾದು ಇಕ್ ನೀರು ಪಾಡ್ರೆ ಇಜ್ಜಿ ಚೂರೇ ನೀರು ಪಾಡ್ರೆ ಈಗ ತುಲೆ ಎಂಚಾನ್ ತುಲೆ ಮಸ್ತ್ ಲಾಯ್ಕ್ ಆದ್ ಬರ್ಪುಂಡು ಒಂದೇನಿತ್ತೆ ಕುಡಂಜಿ ಮೈ ಕಾಯವರೆಗೆ ಫುಲ್ ತಿರ್ಗಾದು ಪಾಡೊಂದುಲ್ಲೆ ಅನ್ನೊಂದಿನ ನಮ್ಮ ಹೋಟೆಲ್ ಎಂಚ ತಿನ್ ಪಂಚನೆ ಆಪುಂಡು ಫುಲ್ ಗರಿ ಗರಿ ಅದು ಲಾಯ್ಕ್ ಅದು ಬಾಲ್ದ ಲೆಕ್ಕ ಮಲ್ಲ ಆದಿಪ್ಪುಂಡು ತೂಲೆ ನಿಕಲೆ ತೂನಗನೆ ಗೊತ್ತಾಪುಂಡು ಅಂಚನೆ ಅನಿತ್ತೆ ಪೂರ ಮಲ್ತೊನ್ವೆ ತುಲೆ ಒಂದು ಅಂಬಡೆ ರೆಡಿ ಆಂಡು ಕಾಯಿಂಡು ಒಂದೇನು ಏನಿತ್ತೆ ಗೆತ್ತೊನ್ವೆನು ತುಲೆ ಆಂಡ್ ರೆಡಿ ಆಂಡು ಇತ್ತೆ ಕುಡಂಜಿ ಉಂಡು ಕುಡವಂತೆ ಬಂದ ಉಂಡು ಅವೆನ್ನೆ ಯಾನ್ ಪಾಡೊನ್ವೆ ಪೂರ ಪಾಡ್ದೆ ಆಯ್ಬೇಕು ಎಂಚ ಅಂಬಡೆ ಆಂಡಂದು ಏನು ತೋಜವೆ
ತುಲೆ ಅಂಬಡೆ ಫುಲ್ ಮಲ್ತುದಾಂಡು ಇತ್ತೆ ಎಂಚಾಣ ತೋಜಾವೆ ನಿಕ್ಲೆಗ್ ತುಲೆ ನೆಟ್ 1/4 kg ಅನ್ನು ಉರ್ದುಗೆ ತೊಂದಿತ್ತೆ ಅನ್ನು 1/4 kg ಈ ತಾಂಡ್ ತುಲೆ ಫುಲ್ಲು ಗರಿ ಗರಿ ಕ್ರಿಸ್ಪಿ ಆತುಂಡು ತುಲೆ ಒಂತೆ ಅತ್ತೆ ಯಾನು ಓಪನ್ ಒಂದು ತೋಜಾವೆ ಎಂಚಾತುಂಡು ತುಲೆ ಮಸ್ತ್ ಲಾಯ್ಕ್ ಆತುಂಡು ಮಸ್ತ್ ಲಾಯ್ಕ್ ಆತುಂಡು ಇಂಚಿನ ಟ್ರೈ ಮಲ್ತುಲೆ ಬೊಕ್ಕ ಅವೆಡ್ ಬೊಕ್ಕ ಸೈಡ್ ಚಟ್ನಿ ಮಲ್ದೆನು ಕೊತ್ತಂಬರಿದ ಚಟ್ನಿ ಐಕ್ ಲಾಯ್ಕ್ ಆಪುಂಡು ಬೇತೆ ಚಟ್ನಿ ಬೋಡಾಂಡ ಬೇತೆ ಚಟ್ನಿಲ ಮಲ್ಪೊಲಿ ಆಂಡ್ ಕೊತ್ತಂಬರಿ ಚಟ್ನಿ ಮಲ್ದೆ ಇತ್ತೆ ಕೊತ್ತಂಬರಿ ಚಟ್ನಿ ದೊಟ್ಟಿಗೆ ತಿನ್ನರೆ ಮಸ್ತ್ ಲಾಯ್ಕ್ ಆಪುಂಡು ಟ್ರೈ ಮಲ್ತು ತೂಲೆ ಇಂಚೆನೆ ಅಂಬಡೆ ಈ ವಿಡಿಯೋನ ಆಡಿಡೆಗ್ ಎಂಡ್ ಮಲ್ಪೆ ಈ ವಿಡಿಯೋ ಲೈಕ್ ಆಂಡಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಮಾತೆರೆಗ್ಲ ಬಾಯ್.